ಅಷ್ಟೇ ದೆತ್ತಿ ಆಡ್ ಮಾಡ್ತಾರೆ ಮಾತೆಲ್ಲಕ್ಕೆ ಏನಿದ್ದಾರೆ ಈಗ ಪೇಮೆಂಟ್ ಬರ್ತಡ ಹಾಯ್ ಮಾತೆರ್ಗೆ ನಮಸ್ಕಾರ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರ್ಗೆ ಸ್ವಾಗತ ಗಾನನೈತೆ ಶಾಲೆ ಇರ್ದಲ್ಲೇ ತೊಂಬರೊಂದಿಲ್ಲ ಅಪ್ಪಿರ ಮೂಜು ಸಲ ಮಿತ್ತು ಪೋದು ಸಾಕಾದ ಬೋಣೆಂಗೆ ಫಸ್ಟ್ ವರ್ಮಂಟೆಗೆ ಶಾಲೆ ಬುಡ್ನಾಗ ಪೋಯೆ ಬೊಕೋರ 10 ಗಂಟೆಗೆ ಮೀಟಿಂಗ್ ಅಂತ ಪಾದಿತ್ತೇರಿ ಯಾನ್ ಕೊಡೆ ಪಂದಿತ್ತೇನೆ ನಿಗ್ಲೆಗೆ ಸೊ ಐಕ್ ಪೋಯೆ ಇತ್ತೆ ಕೂಡ ಪದ್ರಡರೆಗೆ ಕೂಡಲೇ ತೊಂಬರ್ರೆ ಪೋಯೆ ಮುದುವೆ ಆಂಡ್ ಇನಿ ಕಾಂಡೆದ ಇಂಚ ಕಜಿಪುಲಂಚಿನ ಅವ್ಳು ಕಡೆದೀದು ಕೊದ್ದೆರೆ ದೀದು ಬೈದೆ ಪಂಡ ಕೊದೀಜಿ ಗ್ಯಾಸ್ ಇಡ್ದೀದು ಬೈದೆ ಬಂದು ಮಲ್ತದ್ದು ಯಾನೇನು ಕೊದಿ ಬದುಕುಲಿ ಅಂಡ ಮ್ಯಾಗ ಕೊಡ್ತಾಪು ಸೊ ಅಂಜಾದಿ ಏನು ಬಂದು ಮಲ್ತದ್ದು ಬತ್ತೆ ನಾನು ಇಲ್ಲಲ್ಲೇ ತೊಂಬತ್ತಿ ಒಕ್ಕ ಕೊತ್ಪವನು ಬಂದು ಬೂತಾಯಿಗೆ ಅಂದಿತ್ತೇನು ಗಾನ ಕಂಪ್ಲೇಂಟ್ ಗಾನ ಕಂಪ್ಲೇಂಟ್ ಬಂಡ ಅವ್ಳು ಕೊರ್ನ ಬೋರ್ಡ್ ಕೊರ್ನ ನೋಟ್ಸ್ ಒಂದು ಕಂಪ್ಲೀಟ್ ಮಲ್ಪುಜಿ ಬಂದು ಅದು ಫುಲ್ಲು ಒಂದು ಇಟ್ಟೇರು ಇನಿ ಮಾತ್ರ ಕಂಪ್ಲೀಟ್ ಮಲ್ದೀನಿ ಮೂರನಿದ ಪೂರ ಕಂಪ್ಲೀಟ್ ಮಲ್ದನ ಬೋರ್ಡ್ ಹುಡ್ಕೊಡ್ತೀನಿ ಏನು ಹಾಂ ಮಲ್ದ ಅಂಚ ಪಂಡೇರು ರಜೆಟ್ ಫುಲ್ಲು ಬರ್ಯಾರೆ ಕೊರ್ಪೇರು ಪಂಡೇರು ಸೊ ಅಂಚದು ದಿನೋಲ ಬರೆಯೋಡು ರಜೆಟ್ ಓಕೆ ಪೋ ಇಲ್ಲಾಗ ಇನ್ನೀತ ವ್ಲಾಗ್ ಇಂಚ ಪೋಪುಂಡು ಪಂಡ ಶೇರ್ ಮಲ್ಪೆ ಓಕೆ ತೊಲೆ ಮುಲ್ಪ ಮೀಂದ ಕಚ್ಚಿ ಪುದೀತೆ ಕೊದ್ದೇರೆ ಓಕೆ ಕಚ್ಚಿಪುರ ಬೆಚ್ಚ ಮಲ್ತಿಯದ ಅದೇ ಬಾ ಶೋ ಮಲ್ಪರೆ ಉಳಿಂಚೇನೆ ಈತೆ ಕೊಡ್ತೀನಿ ಫಿಫ್ತ್ ಈತೆ ಮುದ್ದ ಕೊಡ್ತೀನಿ ಈಡೆ ಮುಟ್ಟ ಮಾತ್ರ ಕೊಡ್ತೀನಾ ಅದು ಈಡೆ ಮುಟ್ಟ ಮಾತ್ರ ಕೊಡ್ತೀನಿ ಇಂಜಿನಿಯರ್ ನೋಟ್ಸ್ ಕಂಪ್ಲೀಟ್ ಮಾಡ್ಕೊಡು ಹಾಂ ಗುಡ್ ನಾನು ಐದು ಕಲ್ಪೋಡು ಅವೇನು ಕಲ್ಪೋಡು ಹಾಂ ಶೋಕ್ ಆಗ್ತಾನೆ ಅವೇ ಹಾಂ ವೆರಿ ಗುಡ್ ಹಾಂ ಈ ತಂಡ ಬೇತಾಗಿ ಬರೆದು ಕೊರಂತಾರೆ ಈಗ ಓಕೆ ಹಾಂ ಪೊಲಿ ಓದ್ಲೆ ಒಂದು ಕೈಕರ್ ಮಾಡ್ದಿಕ್ಕ್ಯಾರ ಪೊಲಿ ದಿಕ್ಲೆ ಪೊಲಿ ಬೇತೆ ತಾತ ಕೊಡ್ತೀರ ಯಾ ಮರ್ಪೆ ಚೆಕ್ ಮಲ್ಪಾರ ದಿಲ್ಲ ತಾನೆ ಯಾ ಮರ್ಪೆ ಚೆಕ್ ಮಲ್ಪಾರ ಓಕೆ ಒಂದು ಮೀನು ಪೊಲಿ ಬೂತಾಯಿ ಓ ಬೂತಾಯಿ ಕಜಿಪ್ಪು ಬೂತಾಯಿದ ಗಸಿ ಕೊದ್ಯೊಂದುಂಡು ಸಾರು ಸ್ವಲ್ಪ ಬೂತಾಯಿ ರೆಡಿ ಮಲ್ದೆ ಉಪ್ಪಿಟ್ಟು ತಿಂಪನಾ ಅಂಚ ರಡ್ಡು ಬಗೆತ ಮೀನು ಕಂದಿತ್ತೇರು ಕೊಕ್ಕರ್ಲ ಬೂತಾಯಿಲ್ಲ ಇರು ಪೋಲೆ ಬಲ್ಲೆ ಬೂತಾಯಿ ಕೊಕ್ಕರ್ಲ ಮೀನು ಕಂದಿರ ಇನ್ ಫ್ರಿಜ್ ಇರ್ದಿತ್ತೆ ಬೊಕ್ಕ ಚಿಕನ್ ಉಂಡು ಕೋಡೆದ ಯಾನ್ ಪಂದಿತ್ತೆ ಕೊಡ 1 kg ಚಿಕನ್ ಕಂದಿರ ಇಟ್ಟು ಒಂತೆ ದೀತೆ ಅನ್ ಫ್ರಿಜ್ ಇಡುಂಡು ಇನಿ ಮಲ್ಪನ ಬುರ್ಚಿ ಪಂಡ ಕೋಡೆಲ ಕೂರಿ ಮಲ್ಪನ ಬುರ್ಚಿ ಬಂದು ಬೊಕ್ಕ ಎಂಗ್ಲಿಗ್ ನನ್ನ ಬುಧವಾರ ಹೊಡೆದೊಕ್ಕ ವೆಜ್ ನಾನ್ ವೆಜ್ ಇಜ್ಜಿ ಪಂಡ ನವರಾತ್ರಿ ಶುರುವಾಣತೆ ನವರಾತ್ರಿ ಇಂಕುಲು ಒರ್ಮ ದಿನಲ ವೆಜ್ ಅಂಚದ ಕೋರಿ ನೆಲ್ಲ ಮಲ್ಪಗ ಅಂದದಿ ಇನಿ ರಡ್ಡ್ ಮೀನುಂಡು ತೂಡ ಆಂಡ ಇನಿ ಬಯ್ಯ ಫ್ರೈ ಮಲ್ಪೋಡು ಇಜಿನ ಎಲ್ಲ ಕಾಣೆ ಕಜಿಪ್ ಮಲ್ಪೋಡು ಒಂದು ಲ್ಯಾನ್ ತೂಕ ಏನು ಹಾಕೊಂಡು ಬಂದು ಕೋಡೆದ ರೆಡ್ ಮಲ್ತಿತ್ತತೆ ಪಂಡ ಪುಳಿ ಮುಂಚಿದಲ್ಲ ಮಸಾಲ ವಾಟ್ ಮಲ್ಲಿನ ಫುಲ್ ಖಾರ ಆತಂದು ಅಂಚ ಅವು ಮಲ್ಪೊಡ್ಸಿ ಸಾರು ನಮ್ಮ ರೊಟ್ಟಿಗೆ ಸಾರು ತಿನ್ಪತ್ತೆ ಒಂಥರ ಚಪ್ಪೆ ಸಾರು ಅಂಚದ ಅವು ಮಲ್ಪಿಲೆ ಅಂತೆ ತೂಡೆ ಏನು ಹಾಕೊಂಡು ಬಂದು ಓಕೆ ಮಾತೆಲ್ಲ ಕೆಲವೊಂದಿತ್ತೆ ಪೇಮೆಂಟ್ ಬೈಜ ಇಟ್ನೇಟ ಬೈಜಿ ಆನಂತೆ ಮಧ್ಯಾಹ್ನ ಮುಟ್ಟ 3 ಗಂಟೆ ಮುಟ್ಟ ಕಾಪು ಆಯ್ಕಲು 3 ಗಂಟೆ ಮುಟ್ಟ ಬತ್ತಿಜಿಂದ ಬೊಕ್ಕ ನಮ್ಮ ಸೀದ ಪೋಪ ಬ್ಯಾಂಕ್ಗೆ ಪೋಡು ಓಕೆ ತೂಕ ಏನು ಹಾಕೊಂಡು ಬಂದು ಕಜಿಪ್ಪು ಹಾಕ್ಪುರಿ ಅಂತಿಕ್ಕ ಓಕೆ ಗಂಟೆ ಆತಂಡು ಪದ್ರಡರೆ ಕರಿಂಡು ಹಸ್ಬೆಂಡ್ ವೈಫಿನ ಪೊಡ್ತುಲಾಂಡು ಅಂಚದು ಮುಲ್ಪ ಕಜಿಪ್ಪು ಕೊದ್ದೆ ಒಂದುಲ್ಲೆ ಕಜಿಪ್ಪು ರೆಡಿ ಆಯ್ಲಕನೆ ಒಣಸ್ ಮಲ್ಪುವ ಹಸ್ಬೆಂಡ್ ಫೋನ್ ಮಲ್ತೇರು ಆಲ್ರೆಡಿ ನಾನು ಲೇಟ್ ಆಪನ್ ಬಂದಾಗ ನಿಕ್ಲು ಒಣಸ್ ಮಲ್ಪಲೇ ಬಂದು ಅಂಚದು ಗಾಲ್ನ ಒಣಸ್ ಮಲ್ಪುವ ಒಣಸಾಯಿ ಬುಕ್ಕ ಇಂಕ ವ್ಲಾಗ್ ಕಂಟಿನ್ಯೂ ಮಲ್ಪರೆ ಆಯ್ಚಿ ಬಯ್ಯಗ್ ಕುಕ್ಕರ್ ಮೀನು ಇತ್ತಂಡು ಪಂಡ ನಿಕ್ಲೆಗೆ ಆಲ್ರೆಡಿ ಫ್ರಿಜ್ ಇತ್ತಂಡು ಸೊ ಐನ ಗೀತದ ಇಂಗುಲು ಫ್ರೈ ಮಲ್ತ ಈ ವ್ಲಾಗ್ ನಾನು ಮನದನಿ ಬಯ್ಯರ್ದು ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಹಾಯ್ ಮಾತಾಡಲ್ಲ ಕೋಡೆ ಇದ್ದೀನಿ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತಂದಲ್ಲೇ ಕೋಡೆ ಫುಲ್ಲು
ಬಿಸಿ ಇತ್ತೆ ಅಂಚದ ಇಂಕ ಬ್ಲಾಗ್ ಮಲ್ಪರ ಇಜ್ಜಿ ಕೂಡ ಬಯ್ಯ ಯಾ ಬಂದಿತ್ತೆ ಇಂಚಿನ ಕುಕ್ಕರ್ ಕಂದೇರು ಸೊ ಐನೆ ನಾನು ಇಂಕುಲು ಬೈಯಡ್ ಫ್ರೈ ಮಲ್ತದ ಒಣಸ್ ಮಲ್ತ ಓಕೆ ಇನಿ ಇಂಕ್ಲೆಗ್ ಲಾಸ್ಟ್ ನಾನ್ ವೆಜ್ ಡೇ ಬನ್ನುಲಿ ಇನಿ ಲಾಸ್ಟ್ ನಾನ್ ವೆಜ್ ಅಂಚ ಎರಡೊಕ್ಕ ತಿನ್ನರ ಇಜ್ಜಿ ಇನಿ 1 ತಾರೀಕಿಗೆ ಇನ್ನು 1 ತಾರೀಕು ಎಲ್ಲ 2 ತಾರೀಕು ಬೊಕ 3 ತಾರೀಕಿಗೆ ನವರಾತ್ರಿ ಸ್ಟಾರ್ಟ್ ಆಪುಂಡು ಅಂಚದು ಇನಿ ಇಂಕುಲು ಲಾಸ್ಟ್ ನಾನ್ ವೆಜ್ ಮಲ್ಪುಗ ಅಂದೇನದ ಸೊ ಅಂಚದು ಮುರಡಿ ಯಾನು ಚಿಕನ್ ಕಂದಿತ್ತೆ ಬಂದಿತ್ತೆ ಟೈಸನ್ ಆಯ್ತು ಒಂತೆ ದೀದಿತ್ತೆ ಅಂಚ ಅವೇನು ಯಾನು ಮಲ್ತೆ ಕಜಿಪ್ಪು ಮಲ್ತೀನಿ ನಾನು ಸಾರು ಮಲ್ಪರು ಹೋಯ್ನಿ ಅವು ಏನಾಡು ಗೊತ್ತುಂಡೆ ತೋಜ್ಬಾವಿನಿಗ್ಲೆಗೆ ತುಳಿ ಕರಂಚಿನ ಫುಲ್ಲು ಯಾ ಒಂದು ಕರಂಚರ ಕಾರಣದಾದ ಬಂಡ ಯಾನು ಬಿದೆ ಇತ್ತೆ ಸೊ ಅಂಚಾದ ಯಾನ್ ಅವು ಟೈಸನ್ ಕೋರಿ ಯಾನ್ ಕುಕ್ಕರ್ ದೀತನ ಓಕೆ ಬಟ್ ಯಾನು ಉಂಡದು ಇಂಚಿನ ಬೇಯರ್ದಿ ಗ್ಯಾಸ್ ಇಡದು ಅವು ಬನಲೇಡ್ ಅಂಚ ನೀರು ಮೈತೊಂದು ಬೇಯ ಅವು ಬೇಯರೆ ಮಸ್ತ್ ಪುರ್ತದೆ ಬೊಕ್ಕ ನೀರು ಆಜುನದು ಅದನ್ನ ನೀರು ಮೈತೊಂದು ಯಾನು ಬೇಯ್ಪದೆ ಒಂಚೂರು ಒಂಜಿ ನಿಮಿಷ ಏನು ಉಲ್ಲ ಹಿಡ್ತಿದೆ ನನಗೆ ಅವು ಕರಂಚಿದಾತನು ಬಣ್ಣ ಪೂರ ಕರಂಚಿದಿಜ್ಜಿ ಯಾನು ಅವು ಕರಂಚಿನ ಬಂದ ಈತ ಮೇಲ್ದ ಪೂರ ಗೆತ್ತೆ ಕಡಿತ ಒಯ್ದನು ಬಟ್ ಯಾನು ಸಾರು ಮಲ್ತೆ ಬಟ್ ಅವು ಆತ ಗೊತ್ತಾತು ಜಂಗೆ ಕರಂಚಿದಿನ ಹಸ್ಬೆಂಡ್ ಗೊತ್ತಾತು ಯಾ ಬಂತಿಲ್ಲಂಜಿ ಕರಂಚಿದನು ಬಂದೆ ಇತ್ತೆ ಮಧ್ಯಾಹ್ನ ಒಣಸ್ ಮಲ್ತು ಹೋಗ್ತೀರು ಅಂಚ ವಯ್ಯಾಗ ಮಧ್ಯಾಹ್ನ ಬಂದಾಗ ಯಾರು ಕೂಡ ಚಿಕನ್ ಗಂತೀರು ಪಂಡ ಯಾನು ಕರಂಚಿದನು ಯಾನು ಫೋನ್ ಮಲ್ತು ಬಂದಿನತ್ತೆ ಚಿಕನ್ ಗಂದಲೆ ಅಂದು ಆರೆ ಇನಿ ಲಾಸ್ಟ್ ಅದ ಅಂಚದು 1 kg ಮಾಸ 19 ಕೋರಿದ ಅಂಚದ ಈಗ ಕಬಾಬ್ದ ಪುಡಿ ಲಗಂದೇರು ತಿತ್ತಿ ಲಗಂದೇರು ಸೊ ಅಂಚದು ಇನಿ ಗಮ್ಮತ್ತು ತಿನ್ಕ ಕೋರಿ ಒಂದು 1 kg ಚಿಕನ್ 19 ಇತ್ತೆ ಇನ್ನು ಮ್ಯಾರಿನೇಷನ್ ಮಲ್ತದಿ ಇವಳು 1 kg ಜಾಸ್ತಿ ಹಾಕೊಂಡು ತೂಡು ಈ 4 ಗೊತ್ತು ಜಂಕ್ಲೆಗೆ ಅಂಚ ಮ್ಯಾರಿನೇಷನ್ ಪೂರ ಮಲ್ತು ದೀಪೆ ಬೊಕ್ಕದ್ದು ಕೈ ನಾ ಮಲ್ಕೊಂಡು ಬಂದು ಇದು ಕೋರಿಂಡು ಪೀಸ್ ಮಲಮಲ್ಲುಂಡು ಯಾನು ಎಲ್ಲಿಲ್ಲೇ ಪೀಸ್ ಮಲ್ಪುಂಡು ಇಂಕ ಎಲ್ಲಿಲ್ಲೇ ಪೀಸ್ ಅಂಡ ಏತಲ ಪೋಪುಂಡು ಮಲಮಲ್ಲ ಪೀಸ್ ಬೊಡಿ ಉಂಡು ಒಂಜಿ 2 ತಿನ್ನಾಗನೆ ಎಲ್ಲಿಯ ಪೀಸ್ ಅಂಡ ಮಸ್ತ್ ಲಾಯ್ಕ್ ಹಾಕೊಂಡು ಒಂದು ಮಾಸ ಅಂದ ನೀಟ್ ತಂಕ ಪಲ್ಲೆ ಬರೋದು ಆಲೆಜ್ಜಿ ಎಂಕ್ ತಂಕ ಪಲ್ಲೆ ಬರೋ ಇತ್ತು ನೋಡೋದ ಗರ್ವ ಇರ್ತೀನಿ ನಾನು ಬಂದಿದ್ದೆ ಈರೋಜು ಮಾಸನೇ 19 ಇಟ್ಟು ತಂಕ ಪಲ್ಲೆ ಕಾರ್ ಪುರ ಇತ್ತು ನನಗೆ ಇಷ್ಟನೇ ಆಪುಜಿ ಓಕೆ 19 ಇರುತ್ತೆ ನೀನು ಕರೆಕ್ಟ್ ಅದು ಇನ್ನು ಅಲ್ಬೋಡು ಬಂಡ ಇದು ಇಲ್ಲಿಯ ಮಲ್ತದ್ದು ಕಟ್ಟೆ ಮಲ್ಪೋಡು ಓಕೆ ಬೊಕ್ಕುಂಜಿ ಅನ್ನಿಕ್ಲೆ ಗುಡ್ ನ್ಯೂಸ್ ಬಂತ ಫಸ್ಟ್ ಏನು ಕೋರಿ ತೆಗೆದು ಬರ್ತೆ ನಗ್ದು ಕೋರಿ ಇಲ್ಲಿಯೇ ಮಲ್ತದೆ ಅನ್ನ ರೆಡಿ ಮಲ್ತದೀತೆ ಕೆಲವ್ದು ಕಟ್ಟು ಮಲ್ಪರೆ ಆವೊಂದಿನ ನಾನು ಮನಮಲ್ಲನೆ ತುಂಡು ಮಲ್ದೆ ನೀರು ಕಟ್ಟು ಮಲ್ತುಕೊಳ್ಳೋನೊಂದು ಇಡಿಲ್ಲ ಬರೋನುಂಡು ಜೋರು ಓಕೆ ನನಗೆ ಮ್ಯಾರಿನೇಷನ್ ಮಲ್ತೀಕ ಕಬಾಬ್ದ ಮ್ಯಾರಿನೇಷನ್ ಪೂರ ಆಂಡ್ 2 ತೆತ್ತಿ ಕಂದಿ 3 ತೆತ್ತಿ ಕಂದಿತ್ತೆ 1 ತೆತ್ತಿ ಊರಿನ 2 ತೆತ್ತಿ ಅನ್ನಕ್ಕೆ ಆ್ಯಡ್ ಮಲ್ತೆ ಓಕೆ ನೀನು ಫ್ರಿಡ್ಜ್ ಇದ್ದೀಕ ಅತ್ತಮ್ಮ ಓಕಾ ಮಸ್ತ್ ತೆತ್ತಿ ಮಸ್ತ್ ತೆತ್ತಿ ಆ್ಯಡ್ ಮಲ್ತೇನಾ ಬೊಕ 1 2 3 4 ಅವು ಕಟ್ ಮಲ್ದಿನತ್ತ ಬಲ್ಲೆ 1 ತೆತ್ತಿ 2 ಮಲ್ದಿನತ್ತ ಕಟ್ ಮಲ್ದಿನತ್ತ ಹಾಂ ಓಕೆ ನಾನು ಓದುಗ ಬೈ ಬೈ ಹಾಂ ನಾನೇ ಮೇಲನೆ ನಿನ್ನ ದೀಪಿಜಾನ್ ಕಬಾಬ್ ಕೈಪುಗ ತುಲೆ ಈತ್ ಹೊರಿದನ್ನು ಬಾಕಿದ ಕೊರಿದ ಬೀಸಿ ಒಡೆ ಒಟ್ಟು ಪನ್ಪೆ ಎಳ್ಳು ಕಂದಿರು ಎಳ್ಳು ಪಾಡೋಡು ಹೆಂಗೆ ಎಳ್ಳು ಪಾಡ್ದು ಕಬಾಬ್ ಉಂಡ ಮಸ್ತ್ ಇಷ್ಟ ಓಕೆ ಬಾಕಿದ ಕಬಾಬು ಚಿಕನ್ ಪೀಸ್ ಒಡೆ ಬಣ್ಣ ಮನೆಗೆ 3 ಜನ ಒಪ್ಪನು ಬೊಕ್ಕ ಗಹನ್ 4 ಪೀಸ್ ತಿನ್ಪುಜೆ ಬೊಕ್ಕ ಇನಿ ಖಾಲಿ ಅವಡು ಎಲ್ಲಿದ್ದಿ ಎರಿಜ್ಜಿ ಅಂಚಾದು ಕೊಂಚ ನೇಬರ್ ರೆಡ್ಡಲ್ಲೇರು ಅಂಚಾದು ಒಂತೆ ಡಬ್ಬೆಡ್ ಪಾಡ್ದು ಕೈದಿಜಿ ಖಾಲಿ ಮ್ಯಾರಿನೇಷನ್ ಮಲ್ತೀನನೆ ಪೀಸ್ ಅಕ್ಲೇದು ಕೊರಿಯ ದಯಪಂಡ ಸಂಬಂಧ ಇರ್ತದೆ ನಮಕ್ ನೆರೆಕರೆ ಎಪ್ಪಲ ಮುಖ್ಯ ನಮಗೆ ಇಂಜಿ ದಾಲಲ್ಲ ಪ್ರಾಬ್ಲಮ್ ಆಡ್ ನಮ್ಮ ಫಸ್ಟಿಗೆ ಸಂಬಂಧದಾಗಲೇ ಫೋನ್ ಮಲ್ತು ಬಂದಾಗ ನಮ್ಮ ದಾದಲ್ಲ ಆದಿಪ್ಪು ಒಂಜಿ ಲೆಕ್ಕ ಅಣ್ಣ ನೆರೆ ಕಳ್ತಕ್ಲೆ ಎತ್ತು ನಕಲು ರಪ್ಪ ಪಾರ್ ಬರ್ಪಿರತ್ತೆ ಸೊ ಅಂಚಾದು
ಮೂಲೆ ಮುಟ್ಟ ಮಿತ್ತು ಕೊರಿಯಂಕುಲು ಓಕೆ ನನ್ನ ಚಿಕನ್ ಪೀಸ್ ಬುಡೋಡು ಎನ್ನ ಹಬ್ಬಿಯಲ್ಲಿ ಇಂಚೆ ನನ್ನ ಗಾಡಿದ ವೇಲೆ ಮಲ್ತಲೇರು ನನ್ನ ಗಾಡಿದ ಫಾಲ್ಟ್ ಆತನಿಗೆ ಬೊಕೊಂಜ್ ಮನ್ಪೇನು ಬೊಕ್ಕ ಮಾತೆಲ್ಲ ಕೇಳೋದಿದ್ದಾರೆ ಈರಿಗೆ ಪೇಮೆಂಟ್ ಬತ್ತನ ಅಂದ್ರೆ ಏನೋ ಮೊನ್ನೆ ತೂದೆ ಗೊತ್ತಾವು ನಿಕ್ಲಿಗೆ ಬೊಕ್ಕ ತಮ್ಮನೇಲಿ ತೂದೆ ಗೊತ್ತಾವು ಹೆಂಗೆ ಪೇಮೆಂಟ್ ಬತ್ತನ ಮಸ್ತ್ ಯಾನ ದೇವಡ ಪ್ರೇಮ ಅಲ್ತದೆ ಆದ ಬಂಡ ಮಸ್ತ್ ಬಂಗ ಬೈದಿನ ಒಂಜಿ ಕಾಸು ನಮ್ಮ ಕೋಡೆಲ್ಲ ಬೋಬುಜಿಂದ ಬಂದಿನ ಒಂದೇ ಉದಾಹರಣೆ ಯಾನ್ ಮಾತ್ರ ಪೇಮೆಂಟ್ ಬತ್ತಿಜಿಂದ ಐಕ್ ಪೂರ ಸೊಲ್ಯೂಷನ್ ಪೂರ ನಡೆದಿತ್ತೆ ದಯವಂಡ ನಮ್ಮ ಧೈರ್ಯ ನಮ್ಮ ಇಂಚಿನ ಕಷ್ಟನ ಎದುರು ಸೇರೆ ಕಲ್ಪೋಡು ಅಯ್ಯೋ ಪೇಮೆಂಟ್ ಬತ್ತಿಜೆ ಒಂದು ಕೊರಗಂದು ಕುಲುಂಡ ಅವು ಬರ್ಪಿನೇ ಜೇಪಲ್ಲ ಯಾನ್ ಪೇಮೆಂಟ್ ಬತ್ತಿಜೆ ತಗೊಂಡೆ ಯಾನ್ ಸುಮಾರು ಯೂಟ್ಯೂಬ್ ಚಾನಲ್ ಸರ್ಚ್ ಮಾಡ್ತೇನೆ ಬಟ್ ಹೆಂಗೆ ಒಂಜಿಲ ಹೆಂಗೆ ಕೊಂಚ ಮನಸ್ಸಿಗೆ ಸಮಾಧಾನ ಅಪ್ಪಿನ ಒಂಜಿಲ ಉತ್ತರ ತಿಕ್ಕೀಜಿ ಅಂಡ ಕೋಡೆನ ಮುರುಣಿ ಅದ ಅದನ್ನು ಯಾನು ಕೋಡೆ ಅದ ಅದನ್ನು ನಾನು ಯೂಟ್ಯೂಬ್ ಸರ್ಚ್ ಮಾಡ್ಕೊಂಡಾಗ ಹೆಂಗೆ ಮನಸ್ಸಿಗೆ ಮಸ್ತ್ ಸಮಾಧಾನಕರವಾದ ಒಂದು ವಿಡಿಯೋ ತಿಕ್ಕನು ಸೊ ಐನು ನಾನು ಸೇವ್ ಮಾಡಿದೆ ಅವು ಇತ್ತೆ ಪೇಮೆಂಟ್ ಬತ್ತಿದ್ದೀನಿ ಅವು ಇತ್ತೆ ಸಡನ್ ಆದ ಅಪ್ಲೈ ಮಲ್ಪರೆ ಆಬಿಜಿ 15 ಬುಡ್ದು ಅಪ್ಲೈ ಮಲ್ಪರೆ ಅಂತ ಇಟ್ಟಿತ್ತರು ಸೊ ಅಂಚದು ಯಾನು ಆ 15 ದಿನಕ್ಕೋಸ್ಕರ ಕಾತೊಂದಿದ್ದೆ ದೇವರು ಕಣ್ಣು ಬುಲ್ಲೇರು ಹೆಂಗೆ ಪೇಮೆಂಟ್ ಬರ್ತದೆ ಈ ಸರಿ ಹೆಂಗೆ ಆಜಿ ತಿಂಗಳು ಅಂದಾದ ಪೇಮೆಂಟ್ಗೆ ತಂದೆ 2 ತಿಂಗಳ ಐದು ಜಾಸ್ತಿ ಪೇಮೆಂಟ್ ಈ ತಿಂಗಳು ಬೈದನು ಅಂಚದು ಖುಷಿ ಆಗೊಂದುಂಡು ಅದು ಪೂರ ಬ್ಲೆಸ್ ನಿಕ್ಲನ ಎನ್ನ ಒಂಜಿ ಚಾನಲ್ಡ್ ಏತಿಂಕ್ ಪಾಸಿಟಿವ್ ಸಬ್ಸ್ಕ್ರೈಬರ್ ಉಳ್ಳೇರ ಅದೇ ಒಂಜಿ ನೆಗೆಟಿವ್ ಸಬ್ಸ್ಕ್ರೈಬರ್ ಉಳ್ಳೇರ ಅಕ್ಲೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ದಯಪಂಡ ನಿಕ್ಲೇಡ್ದೆ ಇಂಕ್ ಒಂಜಿ ಪೇಮೆಂಟ್ಗೆ ತೊಂದರೆ ಸಾಧ್ಯ ಅಂಡ್ ಇಂಚೇನು ಇಂಕ್ ಸಪೋರ್ಟ್ ಮಾಡ್ಲಿ ಓಕೆ ಇನ್ನು ಲಾಸ್ಟ್ ನಾನ್ ವೆಜ್ ಬೇಜಾರಾಗುಂಡು ಫುಲ್ಲು ಬೊಕ್ಕ ಅಭಿಮನ್ನಾಗ ರೊಟ್ಟಿಲಾಗ ಅಂತೀರು ಇತ್ತೆ ಇನಿ ಉಂದೆ ಬಟ್ ಎಂಕ್ ಕೂಲಿ ಒಂಚೂರು ಬೇರೆದೆಲ್ಲ ಕಾವುದುಂಡು ಇನಿ ಎಂಕ್ ಜಾಸ್ತಿ ಚಿಕನ್ ತಿನ್ನರ್ ಲಾಪುಜಿ ಓಕೆ ಮುಗುಲ್ದಾಗ ಅಂತ ದೂರ ಬರ್ಕ ನೇನ ಮಗೆತಲೆ ಮೂಲು ತಲೆಂಬ ಬರದಿ ಇದು ಗೊಬ್ಬುನ್ಗೆ ಅತ್ತೆ ಎಂಚಿನ ಮಲ್ಪುನು ಅಬ್ಬಿ ಕಮ್ಮಿಯಾ ಬಲ ಬಿಡ್ಕ ಬಲ ಏ ನೀ ಎಲ್ಲೇ ಅಲ್ಲಿ ಬರಲಿಕ್ಕಿಲ್ಲ ಆಯ್ಜಾ ಕಬಾಬ್ ಕಾತೊಂದುಂಡೆ ನಾನು ಬಿನಿ ಇನ್ನಿ ನಮ್ಮೋನೇಡು ಮಸ್ತ್ ತಿಲಿಕೆ ಉಂಟು ಪೇಮೆಂಟ್ ಬೈದ್ರತ ಅದಕ್ಕೋಸ್ಕರ ಮ್ಯಾಗಿ ಅವು ನಿಕ್ಕತ್ತವ ಎಂಕೆ ಚಾಕ್ ಅವ ನಿಕ್ಕತ್ತವ ಎಂಕ ಬೊಕ್ಕ ನಿಕ್ಕೋರ್ಪೆ ನಾನು ಮ್ಯಾಗಿ ಅಂದು ಓಕೆ ನಾನೊಂದು ಚೂರು ನೆಕ್ ಬೇರೆ ಪಾಡೋದಿಲ್ಲ ಬೇರೆ ಒಂತೆ ಪುನಂಚದು ಪಿಟ್ಟಸಿ ಒಂದೇ ನೆಕ್ ಬಿಳಿ ಎಳ್ಳು ಪಾಡೋದಿಲ್ಲ ನನ್ನ ಫೇವ್ರೇಟ್ ಬಿಳಿ ಎಳ್ಳು ಮಲ್ತಂಡ ಪಾಡುಂಡ ಕಬಾಬು ಲಾಯ್ ಕಬಾಬು ಸೊ ನೀನು ಮಿಕ್ಸ್ ಚೂರ್ಪಾಡ್ಲಿಗೆ ಪಂಡೆ ಹಬ್ಬಿ ಒಂದು ಏನು ಪಾಡ್ದಾಂಡೆ ಚೂರ್ಪಾಡ್ಲಿ ಜಾಸ್ತಿ ಬಿಡ್ಚಿ ಒಂತೆ ಪಾಡ್ಲಿ ನಾನು ಒಂತೆ ಯಾವ ಚಟಂಬಡಿ ಚುಟಂಬಡೆ ಮಗ ನೀನು ಕಬಾಬ್ ಈತ್ ತಿನ್ಪುಂದೆ ಆತಲ್ಲಿ ಮಸ್ತ್ ಉಂಡು ಇವತ್ತು ನಮ್ಮ ನಾನ್ ವೆಜ್ ಲಾಸ್ಟ್ ಅಲ್ವಾ ಏನು ಅನಿಸುತ್ತೆ ನಿಮಗೆ ಹಾಂ ಅನಿಸುಜಾ ಹಾಂ ಹಾಂ ಓಕೆ ಸ್ವಲ್ಪ ಎಣ್ಣೆ ದೀತೇರು ಒಂದು ಓಲ್ಡ್ ಒಂದೇ ಸಲ ಕಾಯ್ದಿನತ ಅವೇನೇ ಪಾಡಿಯರು ವೇಸ್ಟ್ ಮಾಡ್ಕೊಳ್ಳ ಬರ್ತಿ ಎಲ್ಲ ಗುಚ್ಚುನ್ ಪೂರ ಎಣ್ಣೆಲ್ಲ ಎಂತಾಯ್ತು ಹಾಂ ಉಂತಾರೆ ಎಣ್ಣೆದೈಟ ಉಂತಾರೆ ಬಲ್ಲಿ ಬಂದಿನತ ಹಾಂ ಬಲ ಬಲ ಹುಯ್ ಬಲ ಎಂತ ಟೋನೆ ಬಲ್ಲಿರಿ ಕಮ್ಮಿಯಾ ಹೆಂಗೆ ನಾ ದೊಂಗಲಿ ಮೇಲನೆ ಫಸ್ಟ್ ರೌಂಡ್ ಪಡ್ಲೆ ಫಸ್ಟ್ ರೌಂಡ್ ಇತ್ತ ಪೂಲ ಕರಂಚುಣ ಅಂದು ಎಣ್ಣೆ ಪೂರ ಬೆಚ್ಚಾಂಡ್ ಕರೆಕ್ಟ್ ಮೆಲ್ಲ ಬಿಡ್ಲೆ ಮಾರ್ಯಾರ ಮತ್ತೆ ಗುಂಡ ಪೋಡ್ಸುಡು ಎನ್ನ ಮೊಬೈಲ್ ಬರ್ತಲ್ಲ ಇನ್ನ
ಇದು 2 ಸಲ ಬಿಡಲಿ ಯಾವ ಅವು ಯಾವ್ದು 2 ಸಲಿಗೆ ಯಾವುದು ಇನ್ನ ಗಂಟೆಗೆ ಬಿಡಲಿ ಯಾವ ಅಂದಾಜು ಬಂದಣ 2 ಹುಡುಕ್ನಾಗ ಚೂರು ಉಂದಾವಲ್ಲ ಕರಂಚೂರು 5 ಬಂದ ನಮ್ಮಗನ ವಾದ್ಯ ಶುರುವಾತಂತೆ ಇದಾಯ್ಡು ಆಯ್ಕೆ ಮುಲ್ಪ ಗ್ಯಾಸ್ ಕೈ ಇತ್ತಲೆ ಉಂತೊಡಿಗೆ ಮೇರೆ ನೆರಿಯರು ಅಂಚದು ಪಿದೆ ಬೋದು ಕುಲೋಂದೆ ಕುಲ್ತೋಂದುಲ್ಲೆ ಹೊರಲಾಯ ತೊಂಬತ್ತೈತೆ ತೆಕ್ಕೊಡರ ಪೋತೆ ಎಲ್ಲ ಪಿರ ಎನ್ಮಾಂಟೆಗ್ ಕಾಂಡೆ ಕಜೋ ಪೆಚ್ಚಿನ ಒಂಜಿ ಸ್ವಚ್ಛತಾ ಕಾರ್ಯಕ್ರಮ ಉಂಡು ಸೂಪರ್ ಇಂಕ್ಲ ಮಹಿಳಾ ಮಂಡಳಿದ ಒತ್ತಿದ್ರು ಹಬ್ಬಿ ಎನ್ಮಾಂಟೆಗ್ ಬರ್ತಾರನ ಪೋಪಿನಿ ನಾನು 7 ಗಂಟೆ ವರ ಪೇಂಟೇಬಲ್ ಕೂಡ 2 ಗಂಟೆ ಬರುತ್ತೆ ತೋಡೆ ಏನಾಗ್ಬೋದು ತೂಕ ಹಬ್ಬಿ ಕಬಾಬ್ ಕೈ ತೊಂದು ರೊಟ್ಟಿ ಕಂದಂಡು ರೊಟ್ಟಿ ಊರ್ದ ರೊಟ್ಟಿಯಾ ಹತ್ತದ ಕನಸು ರೊಟ್ಟಿ ಮುಲ್ಪ ಹಾಕ್ಬಿಡತ್ತೆ ಕನಸು ರೊಟ್ಟಿ ಮುಲ್ಲೆ ಹಾಕ್ಬಿಡತ್ತೆ ಕನಸು ರೊಟ್ಟಿ ಮುಲ್ತ ಮೂಲು ಆಯ್ತ ಒಂಜಿ ಫಾರ್ಮ್ ಉಂಡದೆ ಮೂಲು ರೊಟ್ಟಿದ ಫ್ಯಾಕ್ಟ್ರಿ ಉಂಡು ಸೊ ಕನಸು ರೊಟ್ಟಿದ ಲಾಯ್ಕ ಬಿಡಾಕ್ಲ ರೊಟ್ಟಿ ಪಕ್ಕ ಫುಲ್ ತೆಲ್ಪು ರೊಟ್ಟಿ ಅಂಚ ಎಡ್ಡೆಂಡು ರೊಟ್ಟಿ ನಮ್ಮ ಊರ್ದ ರೊಟ್ಟಿ ಅವು ನಮ್ಮ ನಂದಳಿಕೆದಾನೆ ರೊಟ್ಟಿ ಹಂಚದು ಲಾಯ್ಕೊಂಡವೆ ಅವೇ ಪತಾರ್ಪಿನೆಗಳು ಜಾಸ್ತಿ ಮಾತೆರ್ಲ ಗೆತ್ತೊಲ್ಲೆ ಅವೇ ರೊಟ್ಟಿ ಪಂಡ ಅವು ಪೂರ ಕೊಡಿಗ್ಲ ಆಪಣತೆ ಟ್ರಾನ್ಸಾಕ್ಷನ್ ಮಾತ ಕೊಡಿಡ್ಲ ಟ್ರಾನ್ಸ್ಪೋರ್ಟ್ ಸಾರಿ ನಂಗೆ ಇಂಗ್ಲೀಷ್ ಚೂರು ವೀಕುಲ್ಲ ಅರ್ಥ ಅಲ್ಪುಡು ಮಾತ ಕೊಡಿಡ್ಲ ಅವು ಟ್ರಾನ್ಸ್ಪೋರ್ಟ್ ಆಪುಂಡು ಅಂಚದು ಗೆತ್ತೊಲ್ಲೆ ಮಾತೆರ್ಲ ನಂದಳಿಕೆದ ಕನಸು ರೊಟ್ಟಿಯಿಂದ ಕನಸು ರೊಟ್ಟಿ ಗೆತ್ತೊಂದು ಏನೋ ಎಲ್ಲೆ ಓಕೆ ಕಬಾಬು ಕಾಯ್ಪುನು ದೆಪ್ಪುನು ತಿನ್ಪುನು ಒಂದು ಕಬಾಬು ಬೇಯಿಸ್ತನಿಗೆ ಯಜಮಾನ್ರು ಪಂಡೇರು ಸೊ ನಮ್ಮ ಹಾಟ್ ಬಾಕ್ಸ್ಗೆ ಪಡೋಂಗಿಲ್ಲ ಕಮ್ಮಿಯಾ ವೈ ಕಬಾಬ್ ಇಸ್ ರೆಡಿಯಾ ಎಲ್ಲ ತಿಂಡಿ ಇಂಚಿನ ಮಲ್ಪುನಿಯೇ ತಿಂಡಿ ಕಳ್ಳ ಕಳ್ಳ ಬಂದ ಕಳ್ಳ ಬಂದ ಕಳ್ಳ ಬಂದ ದಾನೆ ಬುಡ್ಬುಜಾರ ಬಿರೊಂಜಿ ಎರಡನೇ ನಡಪ ನಂದೆ ಬುಡಿಯರು ಬಗ್ಗೆ ಬಂಡಾರ ಏನು ಕಬಾಬ್ ಬಿಡೋದಿಲ್ಲ ಅಂದ ಫಸ್ಟ್ ಡೇಟ್ ಈತ ಕಬಾಬ್ ಖಾಲಿ ಅಂದ ಒಂದು ಎರಡನೇ ಬಗ್ಗೆ ತೊಗೊಂಡಿದ್ದೀರ ಯಾನದ್ದು ಹಸ್ಬೆಂಡ್ ಖಾಲಿ ಅಂದಿನಿ ಕೂಲಿ ತಿಂದ್ರೆ ಹಬ್ಬಿ ತಿಂದ್ರೆ ಹಬ್ಬಿ ಕೂಲಿ ಹಬ್ಬಿ ಹಾಂ ದೇ ಫುಲ್ ಅಣ್ಣ ಬಂದಿ ಮನೆ ಕಬಾಬ್ ತಿಂದೆ ಕಬಾಬ್ ಫುಲ್ ಆಗಿದೆ ಕಬಾಬು ಓಕೆ ಕಬಾಬು ರೆಡಿ ಆತಂಡು ಎಂಕ್ ಒಂಜಿ ಪೀಸ್ ತಿನ್ನಂಗನೆ ಕೂಲಿ ಪೂರ ಜುಮ್ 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 ಬರೋದುಂಡು ಗೊತ್ತುಜಿ ದಾದಂದು ಓಕೆ ಕಬಾಬು ರೆಡಿ ಆಂಡ್ ನಿತ್ತೆ ಖಾಲಿ ಮಾಡ್ಕೊಂಡು ಮಲ್ಲ ಪ್ರಶ್ನೆ ಆಯ್ತಾನೆ ಅಬ್ಬಿ ಬೋಡ್ನಾತ ತಿಂದೇರು ತೀರ್ನಾತ ನಾನೈತೆ ಯಾಕೆ ಕಬಾಬ್ ಉಂಡು ಎಂಗಿತ್ತೆ ತಿಂದಂಡು ಒಂಜಿ ಜಾಸ್ತಿ 2 ಪೀಸ್ ತಿನ್ನೋ ಯಾತಿ ಆಸೆಗೆ ತಕ್ಕ ಪಂಡ ಹೆಂಗೆ ಕೂಲಿದ್ರು ತಿಂದ್ರೆ ಅಪ್ಪಜಿ ಅಂಚದು ಓಕೆ ಈ ರೀತಿ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ ಓಕೆ ಎಲ್ಲ ಹೊಸತ್ತೆನ ಚಾನಲ್ ತೋಪರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ఒక ಆಯ್ನಾತ್ ನಿಕ್ಲಿಗೆ ಇಷ್ಟ ಅಂಡ ఒక ನಿಗ್ಲು ಶೇರ್ ಮಲ್ಪಲೆ ಬೇತಕ್ಕೆಲ್ಲ ತೋಡ್ಬಂದು ಇಂಥ ವ್ಲಾಗ್ನ ಹೆಣ್ಣು ಮಾಡ್ಕೊಂಡಲ್ಲೇ
ಬಾಯ್.